ಬೇರೆನವ್ರು ಏನು ಜೇಪಡಾದೆ ನನಗೆ ಏತು ಬರ್ತಾಪ್ಲ ಬೇರೆನವ್ರು ಏನು ಜೇಪಡಾದೀತೇರು ಏತು ಹೊರ್ತು ಕಾಪಾಡ ಅಪ್ಪ ದಾದೆ ಬಿಡಿಸ ಜ್ವರ ಆಹಾ ಜ್ವರಕ್ಕಿತ್ತೆ ಈ ಮರ್ದು ಕಾಪುನ ಇಂಚ ಜ್ವರ ಇತ್ತಾನೆ ಈ ಪಾಪ ನಾ ಎಂಡ ಟ್ಯಾಬ್ಲೆಟ್ಸ್ ಒಂದು ಸ್ಯಾಂಪಲ್ದ ನಾ ಹಿಂದೆ ತೊಂಡು ಅಡ್ಡ ಕರೆಕ್ಟ್ ಆಪು ಹಾಂ एड मार तो करना मैं गला मैं बोर्ड जिन्ना देख कर ओ मुल्क की दबाया माँ तेरा दुबई का था कोई नहीं ये तो फिर बोले ना अरे ने हुशार जानी वेला लिंचते हाँ वेला देखे जा वाका वेला देखो जी नमा ग्यारंटी वीज़ा ना मात्र बोर्ड हाँ हेलो दाने दालेजी डॉक्टर मीटर करती हूँ दाने हुशार जा हुशार अंधी चूर हुशार जी मर्द के तोन गान करती जुआ सप्रायरना अत्तंचदाल ಇದು ಇತೆ ಹೊರಗಡೆ ಮರ್ದುಕೊಂಡು ಹೋಗ್ಯಾವೆ ದಿನಾಲ ಮರ್ದು ಬರ್ತಾರ 6 ಪಂಡದ ಒಂಜಿದಂತ ಮರ್ದು ಮಾತ್ರ ಕೊರ್ಪು ದಾಯ ವಾರದ ಹೊರಗಡೆ ಮರ್ದುಕೊಂಡು ನೋಡು ದಾಲ ಪೂಜಿ ನಾನು ಜಿ 6 ಕುರ್ಪುಜೆ 6 ದಿನೋಲ ಬರ್ರ ಬಂತು ಮುಲ್ಗಿದವ ಅಮ್ಮ ಮರೆ ಇರ್ನ ಫೋನಾಗ ಒಟ್ಟು ಕೊಂಜನ ಇತ್ತಲ್ವತ್ತ ಆ ಜನ ಉಂಡು ಓ ಆ ಜನ ಅಂಚಿ ಬನ್ನಾಗ ಮಾತ್ರ ಇಂಚಿ ಬಿರಾಣ್ಣಾಗ ಇಜ್ಜಿ ಈ ಗುಂಜು ಮಾತ್ರ ಪೂರ್ಣ ಪಕ್ಕ ಬರಂದು ఆయన ತೂನಗನೆ ಅಂದಾಜ ಮುಗ್ಲೆ ಒಂದು ಅರ್ಧ ಗಂಟೆ ಅಂಡ್ಲ ಓಡೋ ಎಂಚಿನ ಪೊಂಜೊಂಡು ಆಪರೇಷನ್ ಮಾಡ್ತಾರೆ ಈತು ಬರ್ತುಂಡ ಒಂಜಿ ಪೋಂಡ ಸಾವು ಈ ಕಾರ್ದಪ್ಲೆ ಅಣ್ಣ ಕಾರ್ದಪ್ಲೆನ್ನ ಕಾರ್ದಪ್ಲೆ ಪೋಡು ಅತಿ ಇದೀಗ ಟೋಟಲ್ ಏತು ಸೀಕೊಂಡು ಅವು ಟೆಸ್ಟ್ ಮಲ್ಪುನತ್ತೆ ಅಷ್ಟತ್ತ ಪೈರೇನು ಕಂಪ್ಲೀಟ್ ಈತು ಬರ್ತು ಆಪರೇಷನ್ ಮಲ್ದೋಲೆ ಆ ಜನ ಹೆಂಗ ಅಂದಾಜ ನೋಡಿ ಹೆಂಗ್ಲ ಇಲ್ಲ ಅದು ಒಂದು ಓಡಿ ಬರ್ಬೇಕು ಅದು ಇಂಚಿನ ಹಾಂ ಯಾಣೆ ವ್ಯತ್ಯಾರಲ್ಲ ಜೀ ಮತ್ತೆ ನಮಸ್ತೆ ಡಾಕ್ಟ್ರೆ ನಮಸ್ತೆ ಅರವಿಂದ್ ಎಲ್ಲರೂ ಇದು ಕಂಡ ಹೊಟ್ಟೆ ನಾನು ಕಾಪ ಯಾರು ಏನು ಚೂರು ಎಕ್ಸ್ಕ್ಯೂಸ್ ಮೀ ಪೇಷಂಟ್ ಪೂರ ಬಂದಾಗ ಮೆಡಿಕಲ್ ರೆಪ್ರೆಸೆಂಟೇಟಿವ್ ಉಪ್ಪರ ಬಲ್ಲಿ ಓಕೆ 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 ಪೇಷಂಟ್ ಗಲಿಗಲಿ ಬರ್ಬೋದು ನೇರೆ ಗೊತ್ತು ಗಲ್ಗೆ ಬಂದು ಅಂಚತ್ತು ಅನ್ನಂದ ಒಂದು ಮಿನಿಟ್ ಹಂಚಿತುಲೆ ಏನಣ್ಣಮ್ಮ ಓ ಬಸ್ ಸ್ಟ್ಯಾಂಡ್ ಎತ್ತನಾಗ ಒಂಚೂರು ತರಬೇನೆ ಸುರ ಅಮ್ಮ ತರಬೇನೆ నువ్వు కక్కున్నదాలు ఉండా చిన్న డాక్టర్ మీరు ಎಕ್ಸ್ಕ್ಯೂಸ್ ಮೀ డాక్టరే ఆరతే డాక్టర్ ఆర్కేనాడు ಅಂದಾರ ಡಾಕ್ಟ್ರ್ ಈರ್ ಪೇಷಂಟ್ ಇದಾለ ಚೊರೆ ಮಲ್ತೋಯ್ತಾರೆ ಗೊತ್ತುಂಡೆ ಯಾನ್ ಸುರು ಪೋಪೆ ಫಸ್ಟ್ ಬತ್ತಿನಕಲ್ ಫಸ್ಟ್ ಪೋಯರ ಪಂಡಲಕ್ಕೆ ಇಂಜಿರ ಸಾರಿ ಮನ್ ಪಂಡ ಕುಲ್ಲೆ ಆವ್ ಸಾರಿ ಇತ್ತೆ ಒಂದು ಏತ್ ದಿನ ನಮ್ಮ ಅತ್ತೆ ಡಾಕ್ಟರ್ ಇತ್ತೆ ಅನ್ ಚೆಕ್ ಮಲ್ಪು ತಿಂಗೋಲಾಂಡ ಬೇತೆ ಎಂಜಿನಮ್ಮ ತರೆ ತಿರುಗುಣ ಇಜ್ಜಿ ಸರ್ ಪಂಡ ಮೂಲು ಒಂಚೂರು ತರ ಬೇನೆ ಆತೆ ಅವು ಮೂಲು ಕಕ್ಕೆರ ಆರ್ಪುಂಡಾ ಡಾಕ್ಟರ್ ಮೂಲು ಕಕ್ಕೆರ ಆರ್ಪುಂಡಾ ಇರೆಗಿದ ಆಗಿ ಆರತೆ ಡಾಕ್ಟರ್ ಅತಿ ಏ ತಿಂಗೋಲಾಂಡು 2 ವರ್ಷ ಹೋಯ್ತು ಬರ್ರ ಶುರುವಾದೆ 2 ವರ್ಷ ನನಗೆ ನನ್ನ ಒಂದು ವಾ ನಮ್ಮನೆ ಶ್ರೀಕುಮಾರ ಒಂದು ಕ್ಲಿನಿಕ್ ಬಕ ಯಾನು ಟೆಸ್ಟ್ ಮಾಡ್ತಂದುಲ್ಲೆ ಮಲ್ಪ ದೇ ಯಾರು ಲಾಯ್ಕ್ ಚೆಕ್ ಮಲ್ಪುವೇರ ರೆಡ್ಡಲ್ಲೇ ಬಕ ತುಕಮ್ಮ ಒಂಚೂರು ಹೊರ್ತಿತ್ತು ನೆನಪಿದೆ ಬೋದರ್ಪ ಯಾನ್ ಎಕಡ್ ಬಂತೀರಿ ಪಿದೈ ಪೋದು ಬಲೆ ಬಣ್ಣದು ಒಂದು ಮಿನಿಟ್ ಕಡಪುಡ್ಲೆ ಡಾಕ್ಟರ್ ಇರು ಒಂದು ಮಿನಿಟ್ ಇತ್ತೆ ಮುಲ್ತುಡ್ದು ಮಿತ್ತು ಪೋನ್ ಬರ್ಮತೆ ಕಂಪ್ಲೀಟ್ ಮಿತ್ತು ಪೋನ್ ಎಟ ಬಿಡೊಚ್ಚಿ ಓಹೋ ಮಿತ್ತು ಬತ್ತಿ ಪಕ್ಕ ಮಾತೇನೆ ಗೊತ್ತಾಪುಂಡವು ಓಹೋ ಪುರಾ ಬೇನಾಪು ಬೇನೆ ಆಪಣತಿ ಇತ್ತೆ ಮುಲ್ತುಡ್ದು ಪಿದೈ ಪೋಯಿ ಬೊಕ್ಕ ಸಡನ್ ಸ್ಟಾರ್ಟ್ ಆಯ್ತು ಕಂಪ್ಲೀಟ್ ವರ ತರಕು ಜಲ್ ದೆತ್ತಂಡ ಸರಿ ಆವ ಏನನ್ನು ಹೊರ ತುಂಡ ಯಾವು
ಅವಲಿ ಹಾಕಲ್ನ ಸಿ ಕುಂತುಂಡು ಅಂದು ಡಾಕ್ಟ್ರೆ ಇದನ್ನ ಕೈಗುಣ ಬಾರಿ ಅಂದ ಯಾನ್ ಐಕ್ ಒಂಜಿ నెక్ నిజం క్లినికే బోర్డు ఉంది కబ్బన్ పార్క్ లాపు అయితే కాలు ఇందు అయితే ముట్టుండే ఉండు గెత్త అరే పిదే కడపుడ్లే డాక్ಟ್రే హలో ಅರವಿಂದ ಕೂಲ್ ಒಂಚೂರು ಮಣಿ ಬಂದೆ ಕೂಲ್ ಪೇಷಂಟ್ ಡಯಾನ್ ಚೆಕಪ್ ಮಾಡಿ ಎಲ್ಲವೂ ತುಯ್ಯಾರ ಆಪುಜಿ ಎಲ್ಲವೂ ಹೆಂಗೆ ತುಯ್ಯಾರ ಆಪುನು ఇది భయంకర ಇರೇಕು ತೂವಾರೆ ಆಪುಂಡ ಕುಲ್ಲೆ ಮುಜೆ ಇಜಾರ ಗೆಟ್ ಔಟ್ ಎಲ್ಲೊಂದು ಸೈನ್ ಪಾಡ್ದು ಕೊರ್ಲಿ ಸೈನ್ ಪಾಡ್ದು ಕೊಲ್ಲೋಡ ಮನಿ ಪಂದಿ ಕುಲ್ಲೆ ಮನಿ ಪಂದಿ ಕುಲ್ಲೆ ಉಲಾಯ್ ಬಂದಾಗಲ ಚೊರ್ರನೆ ಮಲ್ತೀನಿ ಗೊತ್ತುಂಡೆ ಖಾಲಿ ಒಂಜಿ ಕವರ್ಗೋಸ್ಕರ ಮನಿ ಪಂದಿ ಕುಲ್ಲು ನಾನು ಮತ್ತೆ ಒಂಜಿ ಕೆಲಸ ಅಲ್ಪಲೆ ಮೈರೆ ಒಂದು ಯಾನ್ ಚೀಟೆಡ್ ಬರೆದು ಕೊಡ್ತೇತೆ ಒಂದೇನು ಸುರು ಗೆತ್ತೊನ್ಲಿ ಓಕೆ ಒಂಜಿ ವೇಳೆ ಟ್ಯಾಬ್ಲೆಟ್ ಬುದಾರೆ ಬರೀತೀನಿ ಅತ್ತ ಬೇತಾದಲ್ಲ ಉಂಟು ಜಾತ ಅವೇನು ಸರಿಯಾದ ತೂಲೆ ನನಗೆಲ್ಲ ಡಾಕ್ಟರ್ నాకు ಲವ್ ಲೆಟರ್ಲ ಕೊಡ್ತಾರೆ ಓಕೆ ಹೆಂಗೆ ಸೀಕತ್ತು ಮೆಡಿಕಲ್ ರೆಪ್ಪು ಒಂಜು ಸೀಕಲ್ ಅಜ್ಜಿ ದಾಳಜ್ಜಿಯ ಅವ ಸರ್ತ పోయిನಿ ಮೋಲ್ ಓಡಿ ಪೋಯಲ್ ಮಾರ್ರೆ ಏರು ಇರೇ ಬರಿಟ್ ಜನ ಹೆಚ್ಚಿನ ಆಪು ಜತ್ತು ನಮಕ್ ಪೂರ ಬರೆಯೊಡತಿ ಅವತ್ತನತ್ತ ಎಲ್ಲಿ ಯಾರಾದ್ರೂ ಪೇಷಂಟ್ ಬಂದ್ರೆ ನೀವು ಹೇಳುವುದಲ್ಲ ಇವರು ಹೋಗ್ಬೇಕು ಇವರು ಸಮಾಜ ಸೇವಕಿಯಾಗಿ ಮಾಡಬಾರ್ದು ಕ್ಲಿನಿಕಲ್ಲಿ ಕೆಲಸ ಮಾಡ್ತೀರಾ ನೀವು ಓಕೆ ಇಲ್ಲಿ ಡೈಲಾಗ್ ಅದು ಮಾತ್ರ ಎಲ್ಲ ಹೇಳುದು ನೆಕ್ಸ್ಟ್ ನೀವು ಸಹ ಇಬ್ಬರು ಕಲ್ತದಷ್ಟೇ ಅಂತ ಅವರು ಸಹ ಹೇಳುದು ಇಲ್ಲಿಯ ಎಂತ ಇಲ್ಲಿಯ ನಮ್ಮ ಹೇರ್ ಆಯಿಲ್ ಗಾಳಿ ಎತ್ತು ಕರೆಕ್ಟ್ ಕುಜಲ್ ಚಂದ್ರ ಪಾಡ್ನೊಂದು కుజల్ ఇచ్చేది నేను పాడు ఇచ్చిన కుజాలు పోరే హత్తు కుజాలు ఓలిజ్జి నేను పాడదు 2 గంటదಲ್ಲೇ కుజాలు ఓల్ ಬರ್ಪು ಬೆಸ್ಟ್ ಆಯಿಲ್ ತೂಲೆ ಬರು ಮತ್ತೆ ಮುಟ್ರೆ ಬೋಡಿಗೆ ಆಪು ನಿಮಗೆ ದಾಲ ಆಪುಜಿ ದೇವರನ ದಯವಿಟ್ಟು ಎನ್ನ ಕುಜಾಲು 2 ಅಂಗೈಡ್ ಬರ್ಪುಜಿ ಬೊಕ್ಕ ಇಡಿ ಮೇಕ್ ಓಡೆಲ್ಲ ಮುಟ್ಟಾಲೆ ಇಡೀ ಬಾಡಿಗೆ ಬರ್ಪು ಕುಜಾಲು ರಪ್ಪ ಬರ್ಪು 2 ಗಂಟೆ ಇಡೇ ಮಾತ್ರ ಬರ್ಪುಜಿ ದೇವಣ್ಣ ಕರಡಿದಲ್ಲ ಕಾಪನದೆ ಬೆಸ್ಟ್ ಆಯಿಲ್ ಇದು ನೋಡ ಉಂದೆಟ್ಟಿತ್ತೆ ಕುಜಾಲು ಕಂಪ್ಲೀಟ್ ಕರ್ಲಿ ಆಪುಂಡು ಇರ್ಬೇಕ ಸ್ಟ್ರೈಟ್ ಮಾಡ್ಕೋಡ ಪಂಡ ಒಂದೇನು ಈರು ಟೆಸ್ಟ್ ಮಾಡ್ದು ಜಾರ್ ಈರು ಬೇತೆಕಲೆ ಮಾರ್ನು ಎಂಕ್ಲೆ ಕಂಪನಿ ಎಂಕಲ್ ಟೆಸ್ಟ್ ಮಾಡ್ತಾರೆ ಎಜ್ಜಿ ಬೇತೆಕಲೆ ಟೆಸ್ಟ್ ಮಾಡ್ಕೊಂಡು ಮತ್ತೆ ಈರೇಕ ಕಂಪನಿದ ಬೇಲೆ ಬುಡ್ದು ಬೊಕ್ಕ ಟೆಸ್ಟ್ ಮಾಡ್ಪಲೆ ತಾವೇನೆ ಇಜ್ಜಿ ಕಂಪನಿ ನಮ್ಮ ಕಾಚಾಯ್ಬೋ ಮತ್ತೆ ದಾಲ ಇಜ್ಜಿ ತೋಜುಜಿ ಈರ್ನ ಮಂಡೇಡ್ ದಾಲ ತೋಜುಜಿ ಸುರುಕ್ ಈರ್ನ ಮಂಡೇಡ್ ಬರ್ಪುಣ ಬಣದೊಂಜಿ ಟೆಸ್ಟ್ ಮಾಡ್ತದ ಬೊಕ್ಕ ಬಲೆ ಇಜ್ಜಿ ಪಂಡ ಎಂಕ್ಲೆಗ್ ನೆಟ್ಟೆ ಯಾವುಂಡು ಎಂಕ್ಲೆ ಏರು ಬೇತೆಕ್ಲೆ ಅಕ್ಕಲಿ ಎಡ್ಡೆ ಅವಡು ಬೇತೆಕಲ್ ಎಡ್ಡೆ ಅವಡು ಬೇತೆಕಲ್ನ ಇಂಚಿನ ತರೆಟ್ಟು ಕುಜಲ್ ಬರೋಡು ಈರ್ನ ತರೆಟ್ಟು ಕುಜಲ್ ಬರ್ಪಿನಿ ಬುಡ್ಚಿ ಇರೇಕೆ ಎಕ್ಸ್ಪೆರಿಮೆಂಟ್ ಮಲ್ಪರೆ ಈರ್ನ ಕಂಪನಿದ ರೂಲ್ಸ್ ಬಿಡ್ಬುಜಿ